ಹಾಯ್ ಮತ್ತೆ ರೆಗ್ಲಾ ಹಾಯ್ ಪಂದಿ ಇಂಥ ವಿಡಿಯೋ ನಾನು ಸ್ಟಾರ್ಟ್ ಮಾಡ್ತಂದಿಲ್ಲ ಎನ್ನ ಚಾನಲ್ನಿಗಳು ಫಸ್ಟ್ ಟೈಮ್ ತುಪಿನಿಂದ ಸಬ್ಸ್ಕ್ರೈಬ್ ಸಬ್ಸ್ಕ್ರೈಬ್ಲ ಮಲ್ಪ್ಲೆ ಅಂಚೆ ಲೈಕ್ಲ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ವಿಡಿಯೋ ಕಂಟಿನ್ಯೂ ಇರ್ತದೆ ಸಪೋರ್ಟ್ಲ ಮಲ್ಪ್ಲೆ ಇನ್ನು ನಾನು ನಿಕ್ಲಿಗೆ ಒಂಜಿ ಕೋಡೆ ಆಟಿದ ಸ್ಪೆಷಲ್ ಬಂದು ಒಂಜಿ ಎಪಿಸೋಡ್ ಮಲ್ದೆ ನೆಕ್ಸ್ಟ್ ಎಪಿಸೋಡ್ಲ ಮಲ್ಪೇನೆ ಆಯ್ತು ನನ್ನೊಟ್ಟು ಒಂಜಿ ಬೇತೆ ರೆಸಿಪಿನ ಶೇರ್ ಮಲ್ಪಗ ಬಂದು ಇನ್ನು ನಾನು ಎಟ್ಟಿದ ಚಿಲ್ಲಿ ಮಲ್ತೊಂದುಲ್ಲೆ ಎಟ್ಟಿದ ಮಂಚೂರಿಯನ್ ಲೆಕ್ಕನೆ ಉಂಟು ಆ ಟೈಪುಡು ಒಂಚಿ ರೆಸಿಪಿ ನಿಕಲೊಟ್ಟು ಶೇರ್ ಮಲ್ಪೆ ಏನಂಚ ಚೂರು ಸ್ಪೆಷಲ್ ರೆಸಿಪಿ ಮಲ್ಪಂದೆ ಮಸ್ತ್ ಟೈಮ್ ಹಾಡಿಂಚ ಮೀನ್ದ ಚೂರು ಚೇಂಜಸ್ ಮಲ್ಪುಗ ಅಂದರೆ ಮೀನಾಡು ಕೋರಿಯಾಡು ಸ್ಪೆಷಲ್ ರೆಸಿಪಿ ಮಲ್ತು ಮಸ್ತ್ ಸಮಯ ಅಂಡೆ ಇಂಚೆ ನಾನು ನಾರ್ಮಲ್ ಅದು ನಮ್ಮ ಹಳ್ಳಿಡ್ ಮಲ್ಪು ನಾನೇ ರೆಸಿಪಿ ಶೇರ್ ಮಲ್ತೊಂದಿತ್ತೆ ನೀವು ಸ್ಪೆಷಲ್ ಬೇತೆ ರೆಸಿಪಿ ಶೇರ್ ಮಲ್ಪುಗ ಬಂದು ಅಂಚ ಬಂದು ಇಂಥ ವಿಡಿಯೋ ನಾನು ಸ್ಟಾರ್ಟ್ ಮಲ್ತೊಂದಿಲ್ಲ ವಿಡಿಯೋನ ಕಂಟಿನ್ಯೂ ತಿಳಿ ಆಯ್ನದ ವಿಡಿಯೋನ ಶೇರ್ಲ ಮಲ್ಪಲೆ ಇನ್ನು ನಾನು ಒಂಚಿ 100 ರೂಪಾಯಿದ ಎಟ್ಟಿಗೆ ತಂದೆ ಮಲ್ಲ ಎಟ್ಟಿ ಎತ್ತು ಸೈಜ್ ಕಿಂಜ ಸೈಜ್ಲ ಅತ್ತು ಒಂಚೂರು ಮೀಡಿಯಮ್ ಸೈಜ್ ಇಡ್ದು ಒಂಚೂರು ಕಿಂಜನೆ ಪನೊಲಿ ನೆಡ್ದಿನ ಮಲ್ಲ ಎಟ್ಟಿ ಬರ್ಕೊಂತುಲು ಇಂಚಿನ ಎಟ್ಟಿ 100 ರೂಪಾಯಿಗೆ ಓಕೆ ತೋಚಿನ ಇಂಕ್ ಅಂಚ ಆತು ಎಟ್ಟಿ ಉಂಡು ಇದು ಎಟ್ಟಿಗೆ ಏಪಲ್ಲ ಕ್ಲೀನ್ ಮಲ್ಪನ ಅನ್ನಿಗಲಿ ಮಸ್ತ್ ಸರ್ತಿ ತೋಜದೆ ಆಂಡಲನ್ ಕೂಡ ಎಟ್ಟಿ ಕ್ಲೀನ್ ಮಲ್ಪನ ಪನ್ಪೆ ದಾಯ್ಕ್ ಪಂಡ ಎಟ್ಟಿ ಕ್ಲೀನ್ ಮಲ್ತಿನ ಕರೆಕ್ಟ್ ಐಜಿಂದ ಅಂಡೊಂಡತೆ ಫುಡ್ ಪಾಯ್ಸನ್ ಹಾಕೊಂಡು ಬಂಜೆವೆನೆ ಹಾಕೊಂಡು ಕಕ್ಕರ ಬರ್ಪುಂಡು ದಾಯ್ಕ್ ಪಂಡ ಎಟ್ಟಿದ ಬೆರಿ ಸೈಡ್ ಒಂಚಿಂಚ ನೂಲ್ದ ಲೆಕ್ಕ ಇಪ್ಪುಂಡು ಅವೊಂಥರ ಕಪ್ಪು ಕಪ್ಪುಲ ಇಪ್ಪುಂಡು ತೂವರ್ಗ್ಲ ನರಕ ಅಂಡ ಹೆಲ್ತ್ಗ್ಲ ಎಡ್ಡೆ ಎತ್ತು ಅಂಚ ಅದು ಅವೇನೊಂಚಿ ಕ್ಲೀನ್ ಮಲ್ಪನ ಗನಿಗಳು ಸರಿಯಾದ ಒಂಚ ಬಿಸತಿಡ ಈಚ ಕೈಟಿಗೆ ಕಟ್ ಮಲ್ಪರ ಬರ್ಪುಂಡು ತುಲೆ ನೂಲ್ದ ಲೆಕ್ಕ ಉಂಡೊಂದು ಒಂದು ಎಟ್ಟಿ ಹಿಡ್ದು ದೆಪ್ಪೊಡು ನಮ್ಮ ಎಟ್ಟಿ ಖಾಲಿ ಮಿತ್ತದ ಚೂಲಿಗೆ ಎತ್ತಂಡಾಜಿ ಒಂದೇನು ಒಂಜಿ ಗೆತ್ತದು ಕ್ಲೀನ್ ಮಲ್ತದು ಎಟ್ಟಿ ಕೈಪ್ ಮಲ್ತಡ ಬೊಕ್ಕದಾಲ ನಮ್ಗೆ ತೊಂದರೆ ಬರ್ಪುಜಿ ತುಲೆ ತೋಜಿನತೆ ನಿಕಲಿಗೆ ಕೈಟ್ ಇಂಚೆ ಇಪ್ಪುಂಡು ತೂವರ್ಗ್ಲ ನರಕ ತೋಜುಂಡು ಅಂಡ ಹೆಲ್ತ್ಗ್ಲ ಎಡ್ಡೆ ಎತ್ತು ಫುಡ್ ಪಾಯ್ಸನ್ ಹಾಕೊಂಡು ಇತ್ತೆ ಎಟ್ಟಿ ಕ್ಲೀನ್ ಮಲ್ತದ ಪೂರ ದಿಯೆ ಫಸ್ಟ್ ಮ್ಯಾರಿನೇಟ್ ಮಲ್ಪುಗ ಬಂದು ಒಂದು ಎಟ್ಟಿ ಜತ್ತಾಯಿ ಬೊಕ್ಕ ಮಸ್ತ್ ಚೂರು ತೋಜುಂಡು ತುಲೆ ಫಸ್ಟ್ ಯಾನು ನೆಕ್ ಒಂಜಿ ಅರ್ಧ ಸ್ಪೂನ್ ದತ್ತ ಮಂಜೋಲ್ದ ಪೊಡಿ ಪಾಡೊಂದುಲ್ಲೆ ನೆಕ್ ಐಟೆಡ್ ಬೊಕ್ಕ ಖಾರ ಬೋಡಿತಿನಾತ್ ಖಾರ ಮುಂಚಿದ ಪೊಡಿ ಏನು ಮುಂಚಿದ ಪೊಡಿ ಅಂತ ಜಾಸ್ತಿ ಪಾಡುವೆ ಏನು ಚಿಲ್ಲಿ ಮಲ್ಪುನ್ ಪಂಡದ ಒಂಚೂರು ಸ್ಪೈಸಿ ಅದು ಇಪ್ಪುಡು ಖಾರ ಇಪ್ಪುಡು ಒಕ್ಕ ಇತ್ತೆ ಬರ್ಸಲ ಬರೋದುಂಡು ಅದು ಬಾಯಿಗೆ ಬಾರಿ ರುಚಿ ಹಾಕೊಂಡು ಖಾರದ ತಿಂಡ್ರಿಗೆ ಅಂಡ ಬಾಡಿಗೆ ಹಾತಿ ಹೀಟ್ ಹಾಪುಚಿಕೊಂಡು ಬರ್ಸಪುರ ಬರೋದುಂಡತೆ ಅಂಚಾದ ಇಚ್ಚಿಂದ ಎಟ್ಟಿಲ ಒಂತೆ ಉಸ್ನನಿ ಇತ್ತೆ ಒಂಚೂರು ಪೆಪ್ಪರ್ ಪೌಡರ್ ಎಡ್ಡೆ ಮುಂಚಿದ ಪೊಡಿಲ ಪಾಡೊಂದುಲ್ಲೇನು ಮಸ್ತ್ ರುಚಿ ಆಪಿನ ಒಂಜಿ ರೆಸಿಪಿ ನಿಕಲೊಟ್ಟು ಶೇರ್ ಮಲ್ಪನೆ ಬೊಕ್ಕ ಕಾರ್ನ್ಫ್ಲವರ್ ಪಾಡೊಂದುಲ್ಲೆ ಒಂಜಿ 2 ಸ್ಪೂನ್ ದಾತಿ ಅವನಿಕ್ ಜಾಸ್ತಿ ಕೋಟ ಅಂಡ ಅವೇ ಜಾಸ್ತಿ ಹಾಕೊಂಡು ಅಂಚದು ಜಾಸ್ತಿ ಪಾಡೊಂದಿಜ್ಜಿ ರುಚಿಗೆ ಬೊಡೇನದು ಉಪ್ಪು ಪಕ್ಕ ಒಂಜಿ ಲಿಂಬೆಗೆ ತೊಂದೆ ಒಂದು ಲಿಂಬೆ ಎಡ್ಡೆ ನೀರುಂಡು ಅಂಚದ ಅರ್ಧ ಲಿಂಬೆನ್ ಪುಂಟುದಿ ಅನ್ನೆಕ್ ಪಾಡ್ನಿ ಅರ್ಧದ ಅಯ್ಯವು ಲಿಂಬೆ ಇಚ್ಚಂಡ ಒಂಚೂರು ವಿನೆಗರ್ ಪಾಡ್ಡಲ್ಲ ಹಾಕೊಂಡು ಲಿಂಬೆನೆ ಪಾಡೋಡು ಬಂದಿಜ್ಜಿ ಸರಿ ಇಟ್ಟು ಮಿಕ್ಸ್ ಮಲ್ತು ಮ್ಯಾರಿನೇಟ್ ಮಲ್ತದ್ದು ಒಂಚು ಅರ್ಧ ಗಂಟೆ ದೀಕ ಇಲ್ಲಿ ಮ್ಯಾರಿನೇಟ್ ಮಲ್ತೆ ಒಂಚು ಅರ್ಧ ಗಂಟೆ ಇಂಚನೆ ದೀಪನ್ನು ರೆಸ್ಟ್ಗೆ ಬೊಕ್ಕ ಫ್ರೈ ಮಲ್ಪುಗ ಅರ್ಧ ಗಂಟೆ ಬೊಕ್ಕನಕ್ಕೇನು ಶುಂಠಿ ಬೊಕ್ಕ ಬೆಳ್ಳುಳ್ಳಿದ ಪೇಸ್ಟ್ ಪಾಡ್ದು ಮಿಕ್ಸ್ ಮಲ್ತದೀನಿ ಎಂಕ್ ವಿಡಿಯೋ ಮಲ್ಪರೆ ಅವು ನೆನಪಾಯ್ಜಿ ಅಂಚನೆ ಇಂಚಡಿ ಎಣ್ಣೆ ಬೆಚ್ಚಲ್ಲ ದೀತೆ ಬಣಲಿಡು ಎಣ್ಣೆ ಸರಿ ಬೆಚ್ಚ ಬೊಕ್ಕ ಫ್ರೈ ಮಲ್ಪುಗ ಒಂದೇನು ಮಸ್ತ್ ಎಡ್ಡೆ ರುಚಿ ಹಾಪುಂಡು ತುಲೆ ಒಂದೊಂಚೆ ಅದು ನೆಕ್ ಪಾಡೊಂದುಲ್ಲೆ ಶೋಕ್ ಹಾಪುಂಡು ಇಂಚ ಬರ್ಸಪುರ ಬನ್ನಾಗ ಬಾಯಿಗೆ ಒಂಚೂರು ರುಚಿ ಆಯ್ನ ತಿನ್ಕಂದ್ ಮನಸ್ಸು ಹಾಪುಂಡು ಅದಾಗ ಇಂಚಿನ ಒಂಚಿ ರೆಸಿಪಿಲಿ ಏನು ಪೂರ ಟ್ರೈ ಮಲ್ತಾಡ ಬಾಯಿಗ್ಲ ರುಚಿ ಹಾಪುಂಡು ಬೊಕ್ಕ ಒಂಚೂರು ಸ್ಪೆಷಲ್ ಆದ್ಲ ಇಪ್ಪುಂಡು ಒಂದು ಜಾಸ್ತಿ ಅದು ಎಣ್ಣೆದಾಲ ಒಯ್ತು ನುಚ್ಚಿ ಫಾಸ್ಟ್ ಫ್ಲೇಮ್ ಒಂಚೂರು ಫಾಸ್ಟ್ ದೀದ ಗ್ಯಾಸ್ದ ಬೊಕ್ಕ ಒಂತೆ ಕಾಯಿನಡ್ ಬೊಕ್ಕ ಮೀಡಿಯಂ ಫ್ಲೇಮಡ್ ಒಂದೇನು ಫ್ರೈ ಮಲ್ಪಲೆ ಒಂಜಿ ಸೈಡ್ ಕಾಯ್ದುಂಡು ಕಾಯ್ದ ಮೊಕ್ಕ ಎಂಟನ್ ಮಲ್ತ್ ಪಾಡೊಂದುಲ್ಲೆ ಮಸ್ತ್ ಎಡ್ಡೆ ರುಚಿ ಹಾಪುಂಡು ವರ ಖಂಡಿತ ಟ್ರೈ ಮಲ್ತದ್ದು ತೂಲೆ ನಿಕ್ಕುಲು ಮತ್ತೆ ಕಾಯ್ದುಂಡು ತುಲೆ ಒಂದೇನು ಒಂಚಿ ಪ್ಲೇಟಿಗೆ ಗೆಪ್ಪು ಅನ್ನ ಚೆನ್ನ ಒರಿದಿನ ಎಟ್ಟಿನ ಫ್ರೈ ಮಲ್ಪೆ ತುವನಗ ಇತ್ತೆ ಕಮ್ಮೆನ ಬನ್ನ ಇಂಚೆನೆ ತಿನ್ಕಂದ ಇಂಚೆನೆ ತಿನ್ರೆಗ್ಲ ಶೋಕ್ ಹಾಪುಂಡು ಕೋಳಿ ವಾಡ ಸ್ಟೈಲ್ ಮಲ್ಪೆ ಇರುತ್ತೆ ಅಂಚ ಮಲ್ತಿನಲ್ಲ ಮಸ್ತ್ ಎಡ್ಡೆ ಹಾಪುಂಡು ತಿನ್ರೆಗ ಮತ್ತೆ ಪೂರ ಎಟ್ಟಿನ ಫ್ರೈ ಮಲ್ತದ್ಗೆ ತೊಂಡೆ
ಮಸ್ತ್ ಕ್ರಿಸ್ಪಿ ಅದು ಭಾರಿ ಶೋಕ್ ಹಾಕೊಂಡು ಅಂಚನೆ ಇಂಚಿಡು ವೆಜಿಟೇಬಲ್ ಕಟ್ ಮಾಡಿದೆ. ಶಿಮ್ಲಾ ಮಿರ್ಚಿ ಬೊಕ್ಕ ನೀರುಳ್ಳಿ ಬೆಳ್ಳುಳ್ಳಿ ಕಾಯಿ ಮುಂಚಿ ಶುಂಠಿ ಒಂದು ಪೂರ ರೆಡಿ ಮಲ್ತಿದ್ದೆ. ಅಂಚನೆ ಒಂಜಿ ಪೀಸಲಿಕ್ಕೆ ಒಂತೆ ಎಣ್ಣೆ ಹೂವನ್ನು ಫ್ರೈ ಮಲ್ತೈತೆ ಅವೇ ಎಣ್ಣೆನ ಯೂಸ್ ಮಲ್ತೆ. ಇದು ಎಣ್ಣೆ ಬೆಚ್ಚಾಯನಿಕ್ಕೆ ಬೆಳ್ಳುಳ್ಳಿ ಪಾಡ್ಬೇಕು. ಫಸ್ಟ್ ಬೆಳ್ಳುಳ್ಳಿ ಒಂಚೂರು ಕಾಯೋಡು. ಬೆಳ್ಳುಳ್ಳಿ ಕಾಯಿ ಒಂದು ಬಂದಾಗ ಶುಂಠಿ ಪಾಡುವೆ ಅನ್ನಕ್ಕೆ. ಶುಂಠಿಯನ್ನು ಗ್ರೇಟ್ ಮಲ್ತು ಪಾಡಿಯೆ ಕಟ್ ಮಲ್ತು ಪಾಡ್ದಿಚ್ಚಿ ಹಿಂಗೆ ಮ್ಯಾರಿನೇಟ್ ಮಲ್ಪನ ಫಸ್ಟ್ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡನ್ನ ಪೋದಿತ್ತು. ನಾನು ಅದನ್ನು ಬೊಕ್ಕ ಪಾಡ್ನೀಕ್ ಇತ್ತೆ ಕಾಯಿ ಮುಂಚಿ ಪಾಡುಂಡೆ. ಒಂದು ಮೂಚಿಲ ಹದೋಟು ಫ್ರೈ ಅಂಡೆಯವು ಕಲರ್ ಚೇಂಜ್ ಆವಡೊಂದು ದಾಲೆ ಇಚ್ಚಿ ಇತ್ತೆ ನೀರುಳ್ಳಿ ಪಾಡುವೆನು ಬೊಕ್ಕ ಕ್ಯಾಪ್ಸಿಕಮ್ಲ ಪಾಡುವೆ. ನೀರುಳ್ಳಿ ಬೊಕ್ಕ ಕ್ಯಾಪ್ಸಿಕಮ್ ಮಸ್ತ್ ಬೇಯ್ತದ ಪೋರೆ ಬಲ್ಲಿ ಸರಿ ಮಿಕ್ಸ್ ಮಲ್ತೊನ್ಗವರ ಹದೋಟು ಬಾಡ್ದಿಪ್ಪೊಡು ಒಂಥರ ಕ್ರಂಚ್ ಅದಿಪ್ಪೊಡು ತಿನ್ನಾಗ ಅವೇ ಶೋಕ್ ಹಾಪಿನಿ ಮಸ್ತ್ ಬೇಯ್ತು ಪೋಂಡವು ಎಡ್ಡೆ ಹಾಪುಚಿ. ಸರಿ ಮಿಕ್ಸ್ ಮಲ್ತೊಂದು ಒಂಚೂರು 2 ನಿಮಿಷ ಬಿಡ್ಪೇನು. 2 ನಿಮಿಷ ಬೊಕ್ಕ ಒಂದು ಬಾಡೊಂದು ಬೈದುಂಟುಲೆ ನೆಕ್ಕೊಂತ ರೆಡ್ ಚಿಲ್ಲಿ ಸಾಸ್ ಪಾಡಿಯೇನು ಏನು ಕಾಯಿ ಮುಂಚಿಲ ಪಾಡ್ದೆ ಬೊಕ್ಕ ಒಂದು ಗ್ರೀನ್ ಚಿಲ್ಲಿ ಸಾಸ್ ಅದು ಮಸ್ತ್ ಸ್ಪೈಸಿಲ ಬುಡ್ಚಿ ಅಣಂತ ಸ್ಪೈಸಿ ಬೋಡು ಇತ್ತೆ ಸೋಯಾ ಸಾಸ್ 1 ಸ್ಪೂನ್ ದಾತ ಬೋಡಂಡ ನಿಕ್ಲೆಗೆ ಒಂಚೂರು ಪುಳಿ ತೀಪದ್ಲಕ ಪುಳಿ ಪುಳಿ ಬೋಡ ಅಂದ ವಿನಿಗರ್ ಒಂಜಿ ಅರ್ಧ ಸ್ಪೂನ್ ದಾತ ಪಾಡೋಲಿ ಬೊಕ್ಕ ಟೊಮೆಟೊ ಕೆಚಪ್ ಪಾಡೋಲಿ. ಏನು ಟೊಮೆಟೊ ಕೆಚಪ್ ನಿಜವಾದ ನೆಕ್ ಪಾಡೋಡು ಏನಡ ಏನು ಉಂಡು ಬಂದಿನಿ ಅಂಡ್ ಇತ್ತಿಚೆ ಏನು ಮಲ್ತಿತ್ತೆ ಒಂಜಿ ರೆಸಿಪಿಲ ಪಾಡ್ದೆ ಟೊಮೆಟೊ ಕೆಚಪ್ತ ಅವು ಖಾಲಿ ಆಯ್ತು ಅಂಚದ ಅವೇನು ಏನು ಸ್ಕಿಪ್ ಮಲ್ದೆ ಪಾಡ್ದಿಚ್ಚೆ ಅಂದ್ರೆ ನಿಕುಲ್ ಪಾಡ್ಲೆ ಅವಳೊಂಚು ಪುಳಿ ತೀಪೆ ಟೇಸ್ಟ್ ಲಾಯ್ಕ್ ಬರ್ಪುಂಡು ಪಾಡ್ಜಂಡಲ್ಲ ದಾಲ ಅಂಚ ನೆಟ್ ಡಿಫ್ರೆನ್ಸ್ ಗೊತ್ತಾಪುಜಿ ಜಾಸ್ತಿ ಚೂರು ಪುಳಿ ಪುಳಿ ತಿಪ್ಪೆ ತಿಪ್ಪೆ ಟೇಸ್ಟ್ ಬರ್ಪುಂಡು ಅವು ಇಷ್ಟ ಇತ್ತನ ಪಾಡೋಲಿ ಜನ ಸ್ಕಿಪ್ಲ ಮಲ್ಪೊಲಿ ಇತ್ತೆ ಎಟ್ಟಿ ಫ್ರೈ ಮಲ್ತಿತ್ನೇನು ಪಾಡುಂದಿಲ್ಲ ಅನ್ನಕ್ಕೆ. ಸರಿ ಮಿಕ್ಸ್ ಮಲ್ತೊನ್ಗ ಒಂದೇನು ಸರಿಯಾದ ಮಿಕ್ಸ್ ಆಂಡೊಂದು ಶೋಕ್ ಹಾಪುಂಡು ತಿನ್ನಾಗ ಭಾರಿ ಬಾಯಿಗೆ ರುಚಿ ಹಾಪುಂಡು. ಸ್ಲೋ ಫ್ಲೇಮ್ ಒಂದು ಇನ್ನೂ ಇಂಚು ಒಂಚೂರು ಫ್ರೈ ಮಲ್ಪಲೆ ಇತ್ತೇನು ಕಾರ್ನ್ಫ್ಲವರ್ದು ನೀರು ಮಿಕ್ಸ್ ಮಲ್ತದ್ದು ದೀದಿತ್ತೇನು ಅವೆನ್ನೆಕ್ ಒಂಚೂರು ಪಾಡುವೆ. ಪಾಡ್ಲ ಮಿಕ್ಸ್ ಮಲ್ಪುಗ ಪ್ರಾನ್ಸ್ ಚಿಲ್ಲಿ ಪ್ರಾನ್ಸ್ ಮಂಚೂರಿಯನ್ ಏನೆಲ್ಲ ಉದರ್ ಕೊರಲಿನೆಕ್ ಮಸ್ತ್ ಅಂಚನೆ ಆತನು ಅಂತೆ ಪನ್ನೊಂದು ಇನಿ ಒಂದು ಪೂರ ರೆಡಿಯ ಒಂದು ಬತ್ತಡು ಶೋಕ್ ಆತನಂದು ಕ್ಯಾಪ್ಸಿಕಮ್ ಬೊಕ್ಕ ಆನಿಯನ್ ಅವು ಜಾಸ್ತಿ ಅದೇನು ಬೇಯ್ಪಾದಿಚ್ಚಿ ಈತೆ ಕೊತ್ತಂಬರಿ ಸೊಪ್ಪು ಪಾಡಿ ಲಾಸ್ಟಿಗೆ ಸ್ಪ್ರಿಂಗ್ ಆನಿಯನ್ ಇತ್ತಂಡು ಅವೆನ್ನ ಪಾಡೋನುಲಿ ಗ್ಯಾಸ್ ಆಫ್ ಮಲ್ಪುಗ ಇಲ್ಲ ಬೆಚ್ಚ ಬೆಚ್ಚ ಮಂಚೂರಿಯನ್ ಬೆಚ್ಚ ಬೆಚ್ಚ ಚಿಲ್ಲಿಲ ಪನುಲಿ ಒಣ ಸ್ಪೈಸಿ ಅದು ಮಲ್ದೆ ಉಪ್ಪುದರ್ಲ ಕೊರಲಿನಿಕ್ ಅಂಚ ಅವು ರೆಡಿ ಆತುಂಡು ಭಾರಿ ಶೋಕ್ ಆತುಂಡು ಟೇಸ್ಟ್ ಅಂಚನೆ ಪುಗೆ ರಾವೊಂದುಂಡು ತುಲೆ ತುವರೆಗೆ ಏತ್ ಶೋಕ್ ತೋಚುಂಡ ಆತೆ ಟೇಸ್ಟ್ಲ ಆತುಂಡು ಬರ್ಸ ಬರೊಂದಿಪ್ಪನಗ ಬಾಯಿಗೆ ರುಚಿ ಆಯ್ನ ಹಚ್ಚಿನ ಒಂಜಿ ರೆಸಿಪಿ ಎಟ್ಟಿಲ ಐತೆ ಮಸ್ತ್ ಬರ್ಪುಂಡು ಜಾಸ್ತಿ ಅದು ಮಸ್ತ್ ಅಗ್ಗಲೆಚ್ಚಿ ಮಸ್ತ್ ಪಿರಿಯಲೆಚ್ಚಿ ಅಂಚ ಉಂಡು ಎಟ್ಟಿಲ ಒಂದು ರೆಸಿಪಿ ನಿಕ್ಲಿಗೆ ಇಷ್ಟ ಆದಿಪ್ಪುಂದೆನ್ನುವೆ ಇಷ್ಟ ಅಂಡ ಒಂಚಿ ಲೈಕ್ ಮಲ್ಪರೆ ಮದ ಪುಡ್ಚಿ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂಂದುಲ್ಲ ಅಂಡ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ ಸಪೋರ್ಟ್ಲ ಮಲ್ಪಲೆ ಐನಾತ್ ವಿಡಿಯೋನು ಶೇರ್ ಮಲ್ಪಲೆ ವಿಡಿಯೋ ಶೇರ್ ಮಲ್ತಿನ ಮಸ್ತ್ ಜನಕ್ಕೆ ರೀಚ್ ಆಪುಂಡು ಬೊಕ್ಕ ಅಂಚನೆ ಮಾತೆರೆ ಇಲ್ಲ ಈಗಲ ಫ್ಯಾಮಿಲಿ ಫ್ರೆಂಡ್ಸ್ಗಳ ಶೇರ್ ಮಲ್ಪಲೆ ಪಂತ ಇಂಥ ವಿಡಿಯೋ ನೀಡಿಗೆ ಎಂಡ್ ಮಲ್ತೊಂದುಲ್ಲೆ. ಓಕೆ ಬಾಯ್.